ಎಸ್ ಜಿ ಫ್ಯಾಮಿಲಿ ಲಾಗ್ಗು ಮಾತೆರಿಗಳ ಸ್ವಾಗತ ಪಂಡದು ಇನಿತ ದಿನ ಶುರು ಮನ್ಪುಗ ಇನಿ ಶನಿವಾರ ಇನಿ ನಮಕ್ ದಾದ ಚಾಗ್ ಪಂಡ ಇನಿ ನಮಕ್ ಸಜ್ಜಿಗೆ ರೊಟ್ಟಿ ತುಲೆ ಬೊಕ ಚಾ ರೆಡಿ ಆತನ ಮೂಲು ಯಾನ್ ಚಾ ಪರ್ದು ಬೊಕ್ಕ ತಿಕ್ವೆ ಚಾ ಪೂರ ಪರ್ದಾಂಡ್ ನನ್ನ ಎಂಕ್ ಮೀನ್ದ ಕಚ್ಪೋಡು ಮೀನ್ ಬೈಜಿ ಮೀನ್ ದೆತು ನೋಡಾತೆ ಮೀನ್ ಬನ್ನಾಗ ಒಂಜಿ ಪತ್ತೊಂಜರೆ ಆವು ಇತ್ತೆ ಒರ್ಮ ಕಾಲ ಹತ್ರ ಆದ್ ಪೊರ್ತುಗೆ ಎನ್ನ ಕುಂಟು ಪೂರ ಉಂಡ ಇನ್ ಪೂರ ಅರ್ಧದ್ ಬೊಕ್ಕ ನಿಕ್ಲೆಗೆ ಅಂತ ತಿಕ್ಕುವೆ ಕುಂಟು ಪೂರ ಅರ್ಧದಾಂಡ್ ನನ್ನ ಇತ್ತೆ ಮೀನ್ ದೆತೊನ್ಗ ಅಂದ್ ಮೀನ್ ದಾದ ದೆತೊನ್ವೆ ಅಂದ್ ತೂಕ ಮೀನು ಬೂತೈ ಬಂಗುಡ ಮೀನ್ ಇಪ್ಪು ದಾದಾಂಡಲ ದೆತು ನೋಡು ಮೀನ್ ದೆತೊಂಡೆ ಗೈಸ್ ಮೀನು ಬಂಗುಡೆ ದೆತೊನ್ನಿ ಬೊಕ ಎಟ್ಟಿ ಇತ್ತವೆ ಎಟ್ಟಿ ತಿನ್ಪುಲೆ ಕೆಜಿ 360 kg ಅಂಚ ಎಟ್ಟಿದೆ ತೊಂಜಿಯನ ಬೊಕ್ಕ ಇದು ಇತ್ತನೆಂಚಿನ ಬೂತೈ ಪುರ ಬೂತೈ ಮುಳ್ಳತ ಇಂಕ್ಲವನ್ ಬೂತೈ ಎನ್ನ ಮಗ ಕತೆ ಇಷ್ಟ ಹೆಚ್ಚಿ ಅಂಚ ಬಂಗುಡೆ ತೊಂಡೆ ಬಂಗುಡೆ ನನ್ನ ಫ್ರೈ ಮನ್ಪೋಡು ಒಂಜಿ ಮೂಜಿ ಬಂಗುಡೆ ಪುನಿ 120 ಅಂಚ ನೆನ್ನು ಯಾನ್ ಇತ್ತೆ ತವ ಫ್ರೈ ಮನ್ಪೋಡು ಒಂದುಲ್ಲೆ ಪಂಡ ಇನಿ ಎಂಕ್ಲೆಗ್ ಒಂತೆನೆ ಯಾವುದು ಮೀನು ಪಂಡ ಎನ್ನ ಹಸ್ಬೆಂಡ್ ದಾಲ ತಿನ್ಪುಜೇರು ಎಂಕುಲೆ ತಿನ್ಪುನೆ ಅರೆಗದಾಲ ಸೊಪ್ಪು ಮೀನು ಮನ್ಪುಗ ಅಂದ್ ಇನಿ ಶನಿವಾರ ತೆ ಅಂಚ ತುಲೆ ನಿಕ್ಲೆಗೆ ಅಂತ ತುಷ್ಪವೆ ಅಂದೆ ಬಂಗುಡೆ ಅಂತೆ ಮಲ್ಲ ಉಂಡು ಅಂಡ ಮಸ್ತ್ ಜನ ಎತ್ತನ ಬರಂದು ಎಂಕುಲೆ ಎನ್ನ ಮಗಕ್ಕಲ ಯಾವ ಪಂಡದೆ ತೊನ್ನಿಯನ ಅಂಚ ನಮಗೆ ಸ್ಕೂಲ್ ಉಡ್ದು ಬತ್ತೆ ಇನಿ ಶನಿವಾರ ತೆ ಆಫ್ ಡೇ ಅಂಚ ನನ್ನ ಮೀನ್ ಫ್ರೈ ಮಂತದ ಒನಸ್ ಮನ್ಪುಗ ಬಲೆ ಮೀನ್ ಫ್ರೈ ಮನ್ಪುಗ ಎನ್ನ ಸೊಪ್ಪು ಪೂರ ರೆಡಿ ಆತಂದು ನನ್ನ ಮೀನ್ ಫ್ರೈ ಮನ್ಪುಗ ಎಣ್ಣೆ ಮೈಪುಗ ಇತ್ತೆ ರೆಡ್ ಮೀನ್ ಫ್ರೈ ಮನ್ಪುಗ ಒನಸ್ ಮಂತ್ದಾದ ನಿಕ್ಲೆಗ್ ತಿಕ್ಕುವೆಯನ ಏನು ಮಧ್ಯಾಹ್ನದ ವ್ಲಾಗ್ ನಿತ್ತೆ ಬಯ್ಯ ಕಂಟಿನ್ಯೂ ಮಂತಂದುಲ್ಲೆ ಇತ್ತೆ ಬಯ್ಯ ಒಂಜಿ ಚೂರು ಚಾದಿ ಇಕ್ಕ ಪಂಡದ ಇಂಕಲ ಇನ್ನ ಮಗಕ್ಲ ಚಾ ಬೊಕ್ಕ ಬೊಕ್ಕ ದಾದ ಮಧ್ಯಾಹ್ನ ನಂಜಿದ್ರೆ ಅಂತ ಜೆತ್ತೀನಿ ಇಂಚೂರು ಅಂಚೆತ್ತ ಬಯ್ಯ ಎಡ್ಲಾಕದ ಚಾ ದಿಪ್ಪುನಿ ಚಾ ಪರ್ದು ಬೊಕ್ಕ ನಿಕ್ಲೆಗೆ ಅಂತ ತಿಕ್ಕುವೆ ತುಲೆ ಇಂಕ್ಲೆಗ್ ಒಂಜಿ ಅಮೆಝಾನ್ ಉಂಟು ಬ್ಯಾಗ್ ವಾಟರ್ ಮಂತದ ಎಡ್ಡುಂಡು ಬ್ಯಾಗ್ ಎಂಚ ಉಂಡು ಪಂಡದ ನಿಕ್ಲು ಕಮೆಂಟ್ ಮಂತ್ ಪಲ್ಲೆ ತುಲೆ ಪಂಡಂದು ಎಂಕತ್ತು ಬ್ಯಾಗ್ ನನ್ನ ಮಗನ ಸ್ಕೂಲ್ದ ಟೀಚರ್ಗೆ ಕೊರ್ರೆ ಪಂಡ ಆರಿ ಸರ್ತಿ ಆಕ್ಲ ಶಾಲೆ ಹಿಡಿದು ರಿಟೈರ್ಡ್ ಆದ ಪೋಪೇರು ಅಂಚ ಎಂಚುಂಡು ತುಲೆ ಬ್ಯಾಗ್ ಪೂರ ಶೋಕುಂಡು
ಲೈಟ್ ಬ್ರೌನ್ ಆಯ್ತು ಶೋಕ್ ಉಂಡು ಬ್ಲ್ಯಾಕ್ ಕಲರ್ ಅದು ಶೋಕ್ ಉಂಡತೆ ತುಲೆ ನನ್ನ ಕುಂಟು ಮಾಡ್ಕೊಡು ನನ್ನ ಬೆಂದಿಗೆ ಸೂಪ್ ಆಡೋಡು ಅವು ಮಾತ ಬೇಲೆ ಉಂಡು ಇಂಕ್ ఒక ఇంట్లో బయ్యాడ అండ ఇని కంబుల పోడు నమ్మ ముల్క ముట్టనే కంబుల ఉండు అండ పోడు పోಂಡ ಯಾನ್ ಎಲ್ಲದ ವಿಡಿಯೋ ನಿಕ್ಲೆಗ್ ಅಪ್ಲೋಡ್ ಮಂತ್ ಪಾಡ್ವೆ ಬೊಕ್ಕ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ನಿಕ್ಲೆಗ್ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ನಮಸ್ತೆ.